ಸ್ವಲ್ಪ ರೆಡಿ ಮಂತೊಂದುಲ್ಲೇರು. ಅವಚ್ಚಿ ಆಲ್ಕೋಹಾಲ್ ಅವ. ನನ್ನ ಆಲ್ಕೋಹಾಲ್. ತೂವಲಿ ಸ್ಪೀಕರ್ ತೂಲೆ ಮಲ್ಲಾಡ್ದು ಬತ್ತನೆ ಎಲ್ಲಿಯ ಪೂರ ಸ್ಪೀಕರ್. ಓಲ್ಡ್ ದುಂಬುದ ರೇಡಿಯೋ ಪೂರ ತೂವಲಿ. ದುಂಬುದ ರೇಡಿಯೋ. ಆ ಮುಲ್ತ ಓನರ್ ಪಂಡೇರು ವೀಡಿಯೋ ಮಲ್ಪಲೇನು ಪೂರ ಅಂಚ ಪೂರದಲ್ಲಿ ವೀಡಿಯೋ ಮಲ್ತುಂಡ್ಲೆ. ವೆರೈಟಿ ಬಾಕ್ಸ್ ಪೂರ ಸ್ಪೀಕರ್ ತುಲೆ. ಇಂಚಿನ ಸ್ಪೀಕರ್ ಇಲ್ಲ. ಶಾ ಊರು ಪಣ ಆಪುಜಿ ಅಂಚ. ಸೂಪರ್ ಉಂಡು. ಇನ್ನೊಂದು ಸ್ಪೀಕರ್ ಅಂದ್ರೆ ಸ್ಪೀಕರ್ ಎಲ್ಲಿ ಮ್ಯೂಸಿಕ್ ಬಾರ್ ಹೋಗ್ತಾರೆ. ಸ್ಪೀಕರ್ ಅಂಗಡಿ ಬತ್ತು, ಲೈಟ್ ಅಂಗಡಿ ಬತ್ತಂಗ್ಲ ಲೈಟ್ ಬೋರ್ಡ್ ಇತ್ತಂಡೆ. ಇಂತು ಅಲ್ಲಿ ಓಲ್ಡ್ ಅತ್ತಂದು ಓಲ್ಡ್ ಟೈಪ್ ಅದೇ. Old type new radio. New radio ಇತ್ತು. ರೇಡಿಯೋ ಮುಲ್ ಜಾಸ್ತಿ ರೇಡಿಯೋಕ್ಕೆ ಕೇನ್ ಬೇರೆ ಮಾತೆಲ್ಲ. ಸೊ ಅಲ್ಲಿ ಹೆಂಗೆ ಆರೆ ಶ್ರೀಧರ್ ಕೊಂಜಿ ಲೈಟ್ ಬೋರ್ಡ್ ಇತ್ತಂಡೆ. ಇನ್ನೆಲ್ಲ ಲೈಟ್ ತರ ಕ್ಯಾಮರಾದ ಲೆನ್ಸ್ದ ಲೈಟ್, ಕ್ಯಾಮರಾ ಲೆನ್ಸ್ ಲೈಟ್ ಅವು. ಇಂತಲೇ ಡಿಸ್ಪ್ಲೇಗೆ ದೀತೇರೆ. ಆ್ಯಂಡ್ ಅವು ಕೆಲವು ವೆರೈಟಿ ಲೈಟ್ಸ್ ಉಂಡು. ತಿರ್ಗೋ ನಿಪ್ಪು ನೈಟ್ ಲೈಟ್ ಕಾಸ್ಟ್ಲಿ ಮಾತ್ರ ರೇಟ್ ಪೂರ. ಭಾಷೆ ಭಾಷೆ ಬೇರೆ ಆರನೇ ಅಂಗಡಿ ಅರೆ ಸೂಪರ್. ಎಂಕ್ಲೆಗ್ ಮಸ್ತ್ ಕಮ್ಮಿಗೆ ಪೂರ ಕೊರ್ಪೇರು ಲೈಟ್ ಪೂರ. ಎಂಕ್ಲೆ ಇಡಿಗೆ ಬರ್ಪುಂಡು ಲೈಟ್ ತಂತ್ರೆ ಪೂರ ಎಂಕ್ಲೆ ಊರು ಪೋನಾಗ. ಸರಿ, ಬ್ಯಾಟ್ರಿ ತೋಳಿ. ಟೈಪ್ ಟೈಪ್ ಬ್ಯಾಟ್ರಿ ಉಂಡು. ಮಲ್ಲೆದ ಎಲ್ಲಿಯ ಬೊಕ್ಕ ವೆರೈಟಿ ವೆರೈಟಿ ಲೈಟ್ ಉಂಡದೆ. ಆ ಲೈಟ್ ಕೂಡ ಉಂದು ಲೈಟ್ ಒಂಜಿ ಬಾರಿ ಎಡ್ಡೆ ಉಂಡು. ಓಲ ಪೋನಲ ಪಾಕೆಟ್ ಲೈಟ್ ಉಂದು. ಈ ಸರ್ತಿ ಕೀಪಂಚಿ ಪಾಡ್ದು ಪೋನ ಗೊತ್ತುಂಡು ತೂವಲೆ. ಬೊಕೊಂದು ಮ್ಯಾಗ್ನೆಟ್ ಲೈಟ್ ಇಂಚ ಪತ್ತಾರೆ ಆಪುನೆಕ್ ಫುಲ್ ಮ್ಯಾಗ್ನೆಟ್ ದ. ಓಲ್ಡ್ ರೇಡಿಯೋ ನ್ಯೂ ಮಲ್ತದೇರು ನ್ಯೂ. ಸ್ವಲ್ಪ ಜಾಸ್ತಿ ಜನ ರೇಡಿಯೋಕ್ಕೆ ಬಿದ್ದೋಗ್ತಾರೆ ಅಂಚ. ಆಪಂತ್ಲೆ ಸ್ವಿಚ್ ಪೂರ ಆಯ್ತಾ. ಸೂಪರ್ ಬೆಲ್ಟ್ ಅಂದು ಫುಲ್ಲು ಬೆಲ್ಟ್, ಬೆಲ್ಟ್ ಫುಲ್ ರೌಂಡ್ ಪಾಡ. ನಾನಂಜಿ ಫಿಲಿಪ್ಸ್ the. والله جنان واصناف كامل اصناف. ಚಂದ ಕಾಕ. بيست هزارة. بيست. يوتيوب تيا. آه، اي. يوتيوب. بتخوم. ಮಿಸ್ಟರ್ ಪದ್ದು. Mister Paddu. Hindustan, I love you all my bro. ಕಾಕ ಚಂದ ಚಂದ ಹಾಕಿರಿ ಚಂದ. اول لونجو بيست هزارة. ಕಮ್ಮಿ. هلا والله ها اخرتي اخرتي واكلي اكلي. ತೊಲೆ ಇರುವ ಇರುವ ಸಾವಿರ ಕೊರಿಯರ್ ಇರುವ ಸಾವಿರ ಇಂಡಿಯಾದ ಒಂದು ಸಾವಿರ ಚಿಲ್ಲರೆ. الحمد لله. ತಾವು ಭಾಷೆ عزيزم. ದೆತ್ತೊಂಡೆ 20,000 ಬಂದೆ ಫಿಲಿಪ್ಸ್. ثانية. ಸೊ 1,000 ಚಿಲ್ಲರೆ ಆಪುಂಡು ಇಂಡಿಯಾಡ್ ಅಂಚೆ. ತೊಲೆ ಪೂರ ಯಾನೊಂಜಿ ಬ್ಲವರ್ ದೆತ್ತೊಂಡೆ ಪಂಡ ಪಂಡ ಮೂಲ ಎಂಕ್ಲೆಗ್ ಎಡ್ಡೆ ಕಮ್ಮಿ ಪೂರ ಕೊರ್ಪ ಎಡ್ಡೆ ಕ್ವಾಲಿಟಿದ ಇದರಲ್ಲಿ ದೆತ್ತೊಂಡೆ. ಪೂರ ಫುಲ್ ಐಟಮ್ ಉಂಡು. ಎಲೆಕ್ಟ್ರಿಕಲ್ ಐಟಮ್ ಉಂಡು, ಬೊಕ್ಕ ಲೈಟ್ಸ್ ಉಂಡು. ಹೈಯೆಸ್ಟ್ ಲೈಟ್ ಇಪ್ಪುಂಡು. ಪೂರ ಪೂರ ಐಟಮ್ ಉಂಡು. ರೇಷನ್ ತಿಂಡು ಮೂಲು ಇಂಡಿಯಾದ ಪೂರ ಐಟಮ್ ತಿಕ್ಕುಂಡು. ಬೇರೆ ಓನರ್. ಸಲಾಮ್ ಅಲೈಕುಮ್ ಕಾಕ. ಕಾಕ ಮೇರೆ ಓನರ್ ಮುಲ್ತ. ಚಲೋ ಮೂಲು ತೂವಲಿ ಪೂರ ಐಟಮ್ ದೀಪೇರು. ಇಂಡಿಯನ್ ಐಟಮ್ ಪೂರ ತಿಕ್ಕುಂಡು ಮೂಲು. ಪೂರ ತರಕಾರಿ ಇಂಡಿಯಾದ ಸೋಪ್ ಬೊಕ್ಕ ಇಂದ ಮಸಾಲ ಐಟಮ್ಸ್ ಪೂರ ತಿಕ್ಕುಂಡು. ತೂಲೆ ಮೂಲಂಜಿ ಚಪ್ಪಲ್ ಉಂಡು. ಏತ್ ದಪ್ಪ ಉಂಡು ಪಂಡ ಐನೆ ಟೈರ್ ಟೈರ್ದ ಲೆಕ್ಕ ಉಂಡು. ದಾಯ್ತು ಇಂಚಿಂಚಿನ ಚಪ್ಪಲ್ ಬರ್ತದೆ. ಐಟ್ ಐನ್ ಪಾವಡುದಂಟ ನಾನು ತಟ್ಟುದು ಗುಲ್ಲ. ಮೂಲ್ತುವಲ್ಲಿ ಸೆಂಟ್ ಎನಕ್ಲೆಗ್ ಪಂಡ ಲೋಕಲ್ ಕಮ್ಮಿ ಇದೆ ಪೂರ. ಎಡ್ಡೆ ಬ್ರ್ಯಾಂಡ್ ಇಪ್ಪುಂಡು. ಸೆಂಟಲ್ ಕೆಲವು ಗೊಬ್ಬನ ಪೂರ ಐಟಮ್ ಓಡಿತ್ತೀನಿ ಜೋಕುಲೆಗ್ ದೆತೊಂಪುವೆರ್ ಊರುಗು. ಸೊ ಮುಂದೆ ಪೂರ ಗೋ ಈ ಸೈಡ್ ಪೂರ ಜೋಕಲ್ನ ಪೂರ ಗೊಬ್ಬನ ಐಟಮ್ ಪೂರ ತಿಕ್ಕುನು ಈ ಸೈಡ್. ಅಂಚ ಇತ್ತೆ ತೂಕ ಪೂರ ಕ್ಲೋಸ್ ಆತನಿ ತಿನಿ. ಎಂಕ್ ಲೇಟ್ ಆಂಡ್ ಬನ್ನ ನಾನು ದೆತೊಂದು ದೆತೊಂದು ಬನ್ನ ಗಿಡ ಇತ್ತಿನ ಲೇಟ್ ಆಂಡ್. ತೂಕ ಏತಿತ್ತು ಐಟಮ್ ಅರಗಂಜಿ ಐಟಮ್ ಬೋರ್ಡಿಗೆ ಅಂಚೆ ಇಂಚ ಬೋದಲ್ಲ ದೆತೊನಿಯರ. ತೂವೊಲಿ ವೆರೈಟಿ ಜೋಕಲ್ನೆಟ್ ಗೊಂಬೆಡ್ ಪೂರ ಪಾಡ್ದೆರ್ ಶೋಕುದ. ಸಿಲಿಕಾನ್ ಅಂದು ಪೂರ ಗೊಂಬೆ. ತೂವರೆ ಪೂರ ಜೋಕ್ಲೆಗ್ ಎಂಚಿನ ಐಟಮ್ ಬೋಡ ಪೂರ ಉಂಡು. ಗೊಂಬೆಲೆನ ಹೈಯೆಸ್ಟ್ ಇಪ್ಪುನ ಗೊಂಬೆಲು ಪೂರ ದೊಡ್ಡ ಗೊಂಬೆಲು ಬರ್ಪ ಜೋಕುಲು. ಕಾರ್ ಕಲ ತೂವೊಲಿ, ಕಾರ್ ಪೂರ ಸೂಪರ್ ಸೂಪರ್ ಉಂಡು ಕಲೆಕ್ಷನ್ ಕಾರ್ದ. ಹಾಂ, ಇಂದೇನು ತೂವೊಲಿ, ಎಡ್ಡೆ ಸೂಪರ್ ಅಚ್ಚಿಂದ ಕಾಕ. ಸಾಹೇಬ್ ಸಾಹೇಬ್. ಪರ್ಚೇಸ್ ಆದ ಎಂಕ್ಲು ಟ್ಯಾಕ್ಸ್ ಪತ್ತೊಂದಿಲ್ಲ ಪೂರ ದೆತ್ತೊಂಡು ಐಟಮ್ ಪೂರ. ನನಲ ಬರ ಎಂಕ್ಲು ವಾರ ವಾರ ಬರೊಂದು ಪೂರ, ನೆಕ್ಸ್ಟ್ ಟೈಮ್ ಬರೋ ರಕ್ಕ. ಅಂಚ ದೆತ್ತೊಂಡ ಪ್ರಪಿದಾಡಿಯ ಸೀದಾ ರೂಮ್ಗೆ ನಾನು ಡೈರೆಕ್ಟ್ ಹೇಳುತ್ತಿಲ್ಲ. ಎಲ್ಲಿ ಜಾತಿ ಹೇಳು, ಎಲ್ಲಿ ಜಾತಿ? ಕೂರಿ ಕಟ್ಟದ ಬೊಲ್ಲೆ. ತೂವಲ್ಲಿ ಬೊಲ್ಲೆ. ಒಂದೊಂದು ಮುಲ್ಪ ಪೂರ ಕಟ್ಟದ ಕೋರಿ ತೂಲಿ, ಕಟ್ಟದ ತೂವಲ್ಲಿ. ನಿನ್ನ ಎಂಚ ರೆಡಿ ಮಲ್ದೆ ಮಾರೆ. ಅಂಚನೆ ಅಪ್ಪ ಐಕ ಅಂಚೆ ಪಾಡುವೆ. ಬಸ್ ಪಾರಿವಾಳ ಪೂರ ಏತಿತ್ತು, ವೆರೈಟಿ ವೆರೈಟಿ ಇದೆ ಪಾರಿವಾಳ. ಬೇತೆ ಬೇತೆ ಜಾತಿದ ಪಾರಿವಾಳ. ರೋಡ್. ಹಾಂ, ಪೂರ ರೋಡ್ ಇಲ್ಲ. ಒಂಜಿ ಗಾಡಿ ಪೂರ ಏತ್ ಬಂಗ ಪೂರ ರೋಡ್. ಹಾಂ, ಗೊತ್ತಿಲ್ಲ, ಪೂರ ರೋಡ್ ಮಕ್ಕಳ ಬೇರೆ ರೋಡ್ ಇದೆ ವ್ಯಾಪಾರ ಪೂರ. ಹ್ಮ್. ಮೀನ್ ಮೀನ್. ಮೀನು ತೋರಿಸಲು ಮಾಂಜೆ ತಾವು ಕೆರೆ ಮೀನು ಆಂಡ ಮುಕ್ಕಲ ಪೂರ ಕ್ಲೋಸ್ ಆನ್ ಬತ್ತನ್ ಪೂರ ಬಯ್ಯದ ಮಧ್ಯಾಹ್ನ. ಬಟಾಟೆ ಉಂಡು, ನೀರುಳ್ಳಿ ಉಂಡು, ವೈಟ್ ನೀರುಳ್ಳಿ ಬತ್ತನ್. ಸುದೇತ ಮೀನತ್ತೆ, ಕೆರೆತ ಮೀನು ಪೂರ. ವಾರ್ಷಿಕ ತೂವಳಿ ಮೊನಜಿ ಅಜ್ಜಿಯರು ಯಾರು ಮಸ್ತ್ ಏಜ್ ಆಯ್ತು. ನಾನು ಅಲ್ಲಿ ಡ್ರೈವಿಂಗ್ ಮಲ್ತದಲ್ಲೇ ಇರ್ತಲೆ ಟ್ಯಾಕ್ಸಿ. ಸೊ ಎಂಕ್ಲು ಬತ್ತ ರೀಚ್ ಆಯ, ಕಂಪನಿಗೆ ರೀಚ್ ಆಯ್ತು ಎಂಕ್ಲು. ನಾನು ನಾನು ಪರ್ಚೇಸ್ ಬರ ಮಲ್ತ.